ಚಪ್ಪಲ್ ಹಾಕನೆ ಅನ್ಬಿಡಯ್ಯ ಈ ವ್ಲಾಗ್ ನೀ ತೂಡೆ ಮಗ ತೂಡೆ ವಾ ಪೊಣ್ಣು ತೂಂಡಲ್ಲ ಮೆಸೇಜಿನ ಅರೆಗೆ ಚಪ್ಪಲ್ಡ ಹಾಕುವೆ ಬೇಜಾರಿದ್ದು ಬಟ್ ಇಂಚಿನ ಬ್ಯಾಡ್ ಕಮೆಂಟ್ಸ್ ಮಾಡ್ಬರ್ಪು ಅಕ್ಕ ತಂಗಿ ಎಲ್ಲ ಇಜ್ಜಿನ ಪನ್ಕ ನಿಕ್ ಪುಟ್ಟೈನ ಅಮ್ಮ ಉಲ್ಲೇರತ್ತ ಸೊ ಯಾನು ಈ ಸರಿ ಮಾತ್ರ ಬುಡಿಯ ಗುಡ್ ಮಾರ್ನಿಂಗ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನಿನಿ ವೆಡ್ನೆಸ್ಡೇ ವ್ಲಾಗ್ ನಮ್ಮಲ್ಲಿ ತಂದಿಲ್ಲ ಎಂಕ್ ಆ್ಯಕ್ಚುಲಿ ಯಾನಿನಿ ಪಾಡ್ನ ವೀಡಿಯೋಸ್ನೇ ಬೇತಿತ್ತುಂಡು ಆಂಡ ಇನಿ ಇಂದೇ ವೀಡಿಯೋ ಪಾಡೋಡು ಉಂದು ಅನ್ ಕುತ್ತೊಂದು ಹಠ ಕಟ್ಟದ ಎಡಿಟ್ ಮಂತದ ವೀಡಿಯೋ ಮಲ್ದಿನ ವ್ಲಾಗ್ ಉಂದು ಸೊ ಏನಕ್ಕೆ ಈತ ಬಂಗಡಿ ಈತ ಅರ್ಜೆಂಟಡ್ ಈ ವ್ಲಾಗ್ ಪಾಡಿ ಅಂತ ಪಂಡ ಪ್ರೀವಿಯಸ್ ವ್ಲಾಗಡ್ ಒಂಜಿ ನಾನು ವ್ಲಾಗ್ ಪಾಡ್ದಿದ್ದೆ ವೆಸ್ಟರ್ನ್ ಡ್ರೆಸ್ ಆ್ಯಂಡ್ ಟ್ರೆಡಿಷ್ನಲ್ ಡ್ರೆಸ್ ಬಂದು ರೆಡ್ ಡ್ರೆಸ್ಡ್ ಓ ನಿಕ್ಲಿಗೆ ಇಷ್ಟ ಅಂಡೆ ಅನ್ನ ಬೇರೆ ಅವೇತ ಬಗ್ಗೆ ಕಮೆಂಟ್ ಮಲ್ಪಲಿ ಬಂದು ಸೊ ಐಟ್ ದಾದಾಂಡಲ ನಿಕ್ಲಿಗೆ ಯಾನ್ ಅನ್ಕಂಫರ್ಟೇಬಲ್ ಐಲೆಕ ನಿಕ್ಲಿಗೆ ಓಲಾಂಡ ಡ್ರೆಸ್ ಪಾಡ್ದನ ಉಂಡ ಅಥವಾ ನಿಕ್ಲಿಗೆ ಶೇಮ್ ಆಪಿನ ಅಂಚಿತ್ನ ಈನಾಂಡಲ ಡ್ರೆಸ್ ಪಾಡಿಯನ ಗರ್ಲ್ಸ್ಗೆ ಎಕ್ಸ್ಪೆಷಲಿ ಗರ್ಲ್ಸ್ ನಿಕ್ ಆನ್ಸರ್ ಮಲ್ಪೊಡಿ ಇಂಕ್ ಇತ್ತನೆ ಇಂಕ ಕಮೆಂಟ್ ಬಾಕ್ಸಡ್ ಕಮೆಂಟ್ ಮಲ್ಪಲೆ ನಿಕ್ಲಿಗೆ ಒಂಥರ ಅಂಚಲೆ ಯಾನು ಗಲೀಜ್ ಅದು ತೋಜಿನ ಇತ್ತಂಡ ಅಥವಾ ಪುಣ್ಣುಲಿಗೆ ಮಾನ ಮರ್ಯಾದೆ ಪೋಯ್ಲಕ ಡ್ರೆಸ್ ಪಾಡ್ದನ ಇತ್ತಂಡ ಅಂಚಿತ್ನ ಇತ್ತನೆ ಇಂಕ ಇತ್ತ ಕಮೆಂಟ್ ಬಾಕ್ಸಡ್ ಕಮೆಂಟ್ ಮಲ್ಪಲೆ ಡೈರೆಕ್ಟ್ ಪಂಡ ಅವೇ ವ್ಲಾಗಡ್ ಮಸ್ತ್ ಈತ್ ಫಸ್ಟ್ ಅದು ಕಮೆಂಟ್ ಮಲ್ದನ ಫಸ್ಟ್ ಪರ್ಸನ್ ನಾನು ಇನಿಯೇ ತೂತುನ ದಯಕ್ ಪಂಡ ಒಂಜಿ ಪುಣ್ಣೊಲ್ನ ಮಾನ ಮರ್ಯಾದೆ ದೆಪ್ಪುನ ಅತ್ತಂದೆ ಏನ ಸಾಧ್ಯ ಆಪುಂಡ ಆ ನಮನೆ ತುಳು ಭಾಷೆಡು ನೆರ್ದು ಏನೇನು ಅರ್ಥ ಕೊರಂದೆ ಅರ್ಥ ಇಪ್ಪಂದೆ ಪಾತಿರ್ದಿರು ಮಸ್ತ್ ಪಣ್ಣ ಮಸ್ತ್ ಬೇಜಾರತ್ತಂಡು ಈ ಕಮೆಂಟ್ ನಾನು ಫಸ್ಟ್ ಓದೋದಿತ್ತೀಚೆಗೆ ಒಂಜಿ ಕಮೆಂಟ್ ನಾನು ಓದೋದಿತ್ತೆ ಬಟ್ ಬೇತೆ ಪೊಣ್ಣುಲಿಗೆ ಎಫೆಕ್ಟ್ ಅವರ ಬಲ್ಲಿ ಪಂದು ಡಿಲೀಟ್ ಮಲ್ತ ಅಡಿಗೆ ಇಪ್ಪಡೆ ಸೈಯಡ ಏನ ಬುದ್ಧಿ ಎಂಚ ಪಂದು ಒಂಜಿ ಕಮೆಂಟ್ ಡಿಲೀಟ್ ಮಲ್ತೆ ಕೂಡ ರಿಪ್ಲೈ ಕೊರ್ತೆ ಈಗ ರಿಪ್ಲೈ ಕೊರ್ದಿಲ್ಲ ಕೊಡೊಂಜಿ ಕಮೆಂಟ್ ಅವೇ ಪರ್ಸನ್ನ ಕೊಡೊಂಜಿ ಕಮೆಂಟ್ ಎಂಕ ಬೊಯ್ದಂಡು ಏನಪ್ಪ ಅನ್ಪುಂಡು ಮುಂಚೆ ಇಂಚಿತ್ ನಕ್ಲಿಗೆ ಪುರ ಮಾನ ಮರ್ಯಾದೆ ಬುಡ್ತು ನಮ್ಮ ಮೂಜಿ ಕಾಸು ತಕೊಲ್ಲೊಂದು ಪನ್ನುಡು ಆತಿ ದಯಪಂಡ ಇತ್ತೆನಟೆ ಯಾನ್ ಬ್ಯಾಡ್ ಕಮೆಂಟ್ಸ್ಗೆ ರಿಪ್ಲೈ ಮಲ್ದೆ ಇತ್ತೆನಟೆ ಇಂಚಿತ್ನ ವರ್ಸ್ಟ್ ಭಾಷೆಡ್ ಯಾನ್ ಎರಿಗ್ಲ ನೆರ್ತಜಿ ಬಟ್ ಯಾನ್ ಇನಿ ಎಂಕ್ ಏತ್ ಆಪುಂಡ ಯಾನ್ ಆತ ನೆರ್ಪೆ ಒಂಜಿ ಪೊಣ್ಣೊಲ್ಲ ಮಾನ ಮರ್ಯಾದೆ ದೆಪ್ಪರೆಗೆ ಏನ ಪೂರ ಕಮೆಂಟ್ ಪಾಡೋಡು ಅಂಚಿತ್ನ ಕಮೆಂಟ್ ಪಂದು ಪನೊಲಿ ಬಟ್ ಏರ್ಲಕ್ಕೆ ಏನರ ಪೋರ್ಚಿ ಎಂಚಿತ್ನ ಕಮೆಂಟ್ ಏನ ಕಮೆಂಟ್ ಅಂದು ಏರ್ಲಕ್ಕೆ ಏನೋರ್ಚೆಂಡ ಯಾನ್ ಪನ್ಪುನ ಪರಿಸ್ಥಿತಿ ಇಡ್ಲ ಇಜ್ಜಿ ಅಂಚನೆ ಸೋಷಿಯಲ್ ಮೀಡಿಯಾಡ್ ಇಂಚಿತ್ನ ಪಾತೆರ ಬ್ಯಾಡ್ ವರ್ಡ್ಸ್ ಅಂತೂ ಯಾನ್ ಯೂಸ್ ಮಲ್ಪೋಜಿ ಐಕೋಸ್ಕರ ನಿಗುಲೆ ಯೋಚನೆ ಮಲ್ಪುಲೆ ಈ ಲಾಗ್ ತುಪುನ ಮಾತ ಪೊಣ್ಣುಲೆಗ್ಲ ಪನ್ಪುನು ನಿಗುಲೆ ಎಂಕ್ ಸಪೋರ್ಟ್ ಮಲ್ಪುನು ಅಂದಂಡ ಆಯನ್ ಮಾತ್ರ ಬುಡೋಡ್ಚಿ ಪುದರ್ ನಿಗ್ಲೆಗ್ ಬುಡು ನಾನು ಪರ್ಸ್ನಲ್ ಅದು ಪನ್ಪೆ ಸೊ ಆಯನ್ ಮಾತ ಬುಡ್ರೆ ಬಲ್ಲಿ ದಯಪಂಡ ಯಾನ್ ಒಂಜಿ ಮ್ಯಾರಿಡ್ ಆತಿನ ಒಂಜಿ ಪೊಣ್ಣು ಮ್ಯಾರಿಡ್ ಆತಿನ ಪೊಣ್ಣುಗೆ ಏನ ಪಾತೆರೋಡು ಏನ ಪಾತೆರ ಬಲ್ಲಿಂದ ಆಯ್ ಗೊತ್ತಿಪ್ಪೋಡಿತ್ತಂಡು ಬಟ್ ಅವೇನು ತತ್ತದ್ಲ ಆಯ್ ಪಾತೆರ್ದೆ ಬೊಕ್ಕ ಯಾನು ಆಯಗ್ ಮರ್ಯಾದೆ ಕೊರೊಂದಿಜ್ಜಂದು ಯೋಚನೆ ಮಲ್ಪೊರ್ಚಿ ಆಯಗ್ ಮರ್ಯಾದೆ ಕೊರ್ಪುನ ತಾಯಿ ಮಲ್ಲ ಎಲತ್ತು ದಯಕ್ ಪಂಡ ದಾಯಗ್ ಮರ್ಯಾದೆ ಕೊರುಡು ಅಂಚಿತ್ನಕ್ಲಿಗೆ ನಮ್ಮ ಮರ್ಯಾದೆ ಬಗ್ಗೆ ಪಾತೆರ್ನಿ ಆಯಗ್ ದಾಯಗ್ ನಮ್ಮ ಮರ್ಯಾದೆ ಕೊರುಡು ಅಂದತ್ತ ಈತ ನಟೆ ಹಂಗೆ ಕಮೆಂಟ್ ಮಲ್ದೇರು ಮಾದಲ್ಲ ನಾನು ಇಕ್ಕಲೇ ಬೇಜಾರು ಮಂತೊಂದುಜಿ ಅಂಚೆ ಇಂಕ ಮಸ್ತ್ ಫ್ರೆಂಡ್ಸ್ ಅಂಚನೆ ಫ್ಯಾಮಿಲಿ ಅಂಚನೆ ಪೂರ ಜನರು ಪಂತೇರು ಬ್ಯಾಡ್ ಕಮೆಂಟ್ಸ್ಗೆ ರಿಪ್ಲೈ ಮಲ್ಪೊರ್ಚಿ ಆಕಲ್ನ ನಾಯಿ ಬುದ್ಧಿ ಅಂಚಾಕ್ಲಿಗೆ ದಾಲ ಮನ್ಪನ ಬೇಲೆ ಇಜ್ಜಿ ಅಂಚಿತ್ನಕುಲು ನಿಕ್ ಲಾಗ್ ಕಮೆಂಟ್ ಮಲ್ಪೇರು ಪಂದು ಪಣೊಂದಿತ್ತೇರು ಅಂಡಲ ಯಾನ್ ಅಕಲ್ನ ಪಾತೆರಗ್ ಪೂರ ಕೆಬಿ ಕೊರ್ದು ಓಕೆ ಸರಿ ಬೊರ್ಚಿ ವ್ಲಾಗ್ ಕಮೆಂಟ್ ಬೊರ್ಚಿ ಪಂದು ಯಾನ್ ಮನೆ ಪಂದೆ ಕುಲ್ಲಿಯ ಎಂಕ್ ಗರ್ವನ ಎಂಕ್ ಮೂಂಕು ತೊದಿಟ್ಟುಂಡು ಗರ್ವ ಯಾನಂತೂ ಎರೆಗ್ಲ ವಾ ಬ್ಯಾಡ್ ಕಮೆಂಟ್ಸ್ಗ್ಲ ಯಾನ್ ರಿಪ್ಲೈ ಕೊರಂದೆ ಇಪ್ಪುನಲ್ಲತ್ ಯಾನು ಪ್ರತಿ ಒರಿಯಾಗ್ಲ ಹಂಗೆ ಕೊರ್ಪೆ ಅಂಡ ಬೊರ್ಚಿ ಅಂಚಿತ್ನಕ್ಲಿಗೆ ಏನ ಪನ್ಪುನು ಮಾನ ಮರ್ಯಾದೆ ಇಪ್ಪುನಕ್ಲೆ ಡೈಲಿ ಉಂದೆ ಆಪುಡು ಏತಂದು ರಿಪ್ಲೈ ಕೊರ್ಪುನು ಅಂದತ್ತ ಸೊ ಐಕೋಸ್ಕರ ಯಾನ್ ರಿಪ್ಲೈ ಕೊರ್ಪುನನೇ ಬುಡ್ದು ಆಂಡ ಮುರಾಣಿ ಒಂಜಿ ವೆಸ್ಟರ್ನ್ ವೇರ್ ಬೊಕ್ಕ ಟ್ರೆಡಿಷ್ನಲ್ ವೇರ್ದ ಯಾನ್ಲ ಏನ ಸಿಸ್ಟರ್ನ ವ್ಲಾಗ್ ಮಂತಿತ್ತ ಐಕ್ ಮಸ್ತ್ ಜನ ಕಮೆಂಟ್ ಮಾಡ್ತಾರೆ ಪೊಣ್ಣುಲ್ ಮತ್ತು ಟ್ರೆಡಿಷ್ನಲ್ ವೇರ್ ಇಷ್ಟ ಅಂಡಕ ವೆಸ್ಟರ್ನ್ ವೇರ್ ಇಷ್ಟ ಅಂಡಕ ಮಸ್ತ್ ಖುಷಿ ಅಂಡ ಎಡ್ಡೆ ಸಬ್ಸ್ಕ್ರೈಬರ್ಸ್ ಎಡ್ಡೆನೆ ಕಮೆಂಟ್ ಮಂದಿರು ಇರೆಗ್ ಆಪುನೊಂದಂಡ ಎಡ್ಡೆ ಕಮೆಂಟ್ ಮಲ್ಪಲೆ ಆ ಐಜಿಂಡ ಮುಚ್ಚೊಂದು ಕುಲ್ಲುಲೆ
ಬೇಗ ರಿಪ್ಲೈ ಮಲ್ಪುವರ ಅಂಚಿತ್ನ ಪುರ ಅತ್ ಈರ್ನ ಇಲ್ಲಡ ಅಕ್ಕ ತಂಗಿ ಪುರ ಏರ್ಲ ಇಜ್ಜಾನ್ ಯಾನ್ ಪನ್ಪುನು ದಯಗ್ ಪಂಡ ಈತ್ ಫಸ್ಟದ್ ಯಾನ್ ಪಣೊಂದುಲ್ಲೆ ಪಂಡ ದಯಗ್ ಗೊತ್ತುಂಡ ಫ್ರೆಂಡ್ಸ್ ಆರು ಮಲ್ದಿನ ವಾ ಪೊಣ್ಣು ತೂಂಡಲ ಮೆಸೇಜಿನ ಅರೆಗ್ ಚಪ್ಪಲ್ಡೆ ಹಾಕೋನು ದಯಗ್ ಪಂಡ ಅಂಚಿತ್ನ ಕಮೆಂಟ್ ಮಲ್ದೇರ್ ಎಂಕ್ ಗೊತ್ತುಂಡ ಪೊಣ್ಣುಲ ಮಾನ ಮರ್ಯಾದೆ ದೆಪ್ಪುನು ಪೂರ ಕಮೆಂಟ್ ಆರ್ ಎಂಕ್ ಮಲ್ದೇರ್ ಎಂಕ್ ಏತ್ ಬೇಜಾರದಿಪ್ಪಂದು ಯೋಚನೆ ಮಲ್ಪುಲೆ ಎನ್ನ ಫ್ರೆಂಡ್ಸ್ ಸಡನ್ನ ತೂದು ಎಂಕ ಪಂಡೇರ್ ಯಾನ್ ಒಂಜಿ ಕಮೆಂಟ್ ತೂದಿತ್ತೆ ಒಂಜಿ ಕಮೆಂಟ್ ತೂದು ಇಂಚ ರಿಪ್ಲೈ ಮಲ್ದೆ ನಿಕ್ಕಿಯಲ್ಲ ಅಕ್ಕ ತಂಗಿ ಇಜ್ಜ ಇಂಚ ಪುರ ಪಾತಿರ್ವಾತ ಈ ಸೋಷಿಯಲ್ ಮೀಡಿಯಾಡ್ ಇಂಚ ಪುರ ಪನ್ಪಾತ ಪಂದ್ ಈತ ಪಂಡಲ ಇಸೋಕೆ ಪಂದವೆ ನಾನು ಡಿಲೀಟ್ ಮಂತೆ ಬೇತೆ ಎರೆಗ್ಲ ಎಫೆಕ್ಟ್ ಆರ ಬಲ್ಲಿ ಬೇತ ಪುಣ್ಣುಲೆಗ್ಲು ಎನ್ನ ವ್ಲಾಗ್ ತುಪ್ಪನಕ್ಲಿಗೆ ಎರೆಗ್ಲ ಡಿಸ್ಟರ್ಬ್ ಆರ ಬಲ್ಲಿ ಪಂದ್ ಡಿಲೀಟ್ ಮಂತೆ ಬೊಕ ಕೂಡ ಡಿಫ್ರೆಂಟ್ ಅದು ನಲ್ಲ ಡಿಫ್ರೆಂಟ್ ಅದು ಕಮೆಂಟ್ ಮಲ್ಪುವೆರು ಇರೇಗ ಆತತ್ ಡಿಫ್ರೆಂಟ್ ಆದ ಕ್ವಶನ್ಗೆ ಡಿಫ್ರೆಂಟ್ ಕಮೆಂಟ್ ಮಲ್ಪಾರ ಬರ್ಪುನೊಂದಂಡ ನಮಕ್ಲ ಡಿಫ್ರೆಂಟ್ ಆದ ಆನ್ಸರ್ ಮಲ್ಪಾರ ನಮಕ್ಲ ಗೊತ್ತುಂಡು ನಮ್ಮಲ್ಲದಾದ ಮೂಲ ಮನಿಪಂದೆ ಕುಲ್ಲುಜ ನಮಕ್ಲೆ ಏರ್ಲಿ ಇಜ್ಜಿಂದ ಮೂಲ್ಕ ಎನ್ನಗ್ಲು ಏರ್ಲಿ ಇಜ್ಜಿಂದ ನೋಡ್ಚಿ ಓಕೆ ನಮ್ಮ ಒಂಜಿ ಸೋಷಿಯಲ್ ಮೀಡಿಯಾನು ಯೂಸ್ ಮಂತೊಂದುಲ್ಲ ಪನ್ನಾಗ ನಮ್ಮ ಎಡ್ಡೆಡೆ ಯೂಸ್ ಮಂತೊಂದುಲ್ಲ ಗೊತ್ತಂಡ ಓಲ ಬ್ಯಾಡ್ ಅದು ನಮ್ಮ ಓಲ್ಲ ಯೂಸ್ ಮಂದುಜಿ ಅವೇ ನಿಗ್ಲಿಗ್ ಅವೇ ಬಾಲಿವುಡ್ದಾಗುಲವಡು ಏರ್ಲಾವಡು ಒಂಜಿ ಪೂರಲ್ ಮಾನ ಮರ್ಯಾದೆ ಬುಡ್ದು ನಿಕ್ಲೆಗ್ ನಲ್ತೊಂದಿತ್ತು ನಾವು ಖುಷಿ ಅಪ್ಪ ದೇಗ್ ಮನ್ಲೆ ಅವು ನಿಗ್ಲೆಗ್ ತೂವರ ಖುಷಿ ಅವೇ ನಮ್ಮ ಪೂರ ಅಂಗಿ ಡ್ರೆಸ್ ಫುಲ್ ಪಾರ್ತು ಡ್ಯಾನ್ಸ್ ಮಲ್ತನ ನಿಕ್ಲೆಗ್ ಅವ ಆಪುಜಿ ದಾದ ಮಲ್ಪುನು ಎಂಕಲ್ನ ಯೂನಿವರ್ಸಿಟಿ ಅಂಚ ಉಂಡಿತ್ತೆ ಇರೆಗ್ ಬುಡ್ಕ ಅಕ್ಕ ಇರೆಗಂತ ಪನ್ಪುಂದ ಯಾನ್ ಇರೆಗ್ ಮರ್ಯಾದಿದ ಕೊರೋಡು ಈ ನಿಕ್ ಅಕ್ಕ ತಂಗಿ ಏರ್ಲ ಇಜ್ಜಿನ ಪನ್ಕ ನಿಕ್ ಪುಟ್ಟೈನ ಅಮ್ಮ ಉಲ್ಲೇರತ ಸೊ ಈ ಅಮ್ಮಗ್ಲೇ ಇಂಚನೆ ಪೋತ್ ಪನ್ಪನ ಆರ್ನ ಅಮ್ಮನ ಬಗ್ಗೆ ಪೂರ ಪಾತೆರ ಬಲ್ಲಿ ಬಟ್ ಯಾನ್ ಈತ್ ಬೆಚ್ಚಡುಲ್ಲೆನ್ ಪನ್ನಾಗ ಎಂಕ್ ಏತ್ ಬೇಜಾರದಿ ಪಂದ್ ಫ್ರೆಂಡ್ಸ್ ನಿಗ್ಲು ಯೋಚನೆ ಮಲ್ಪಲೆ ಒಂಜಿ ಪೊಣ್ಣಾಗ ಇಂಚ ಪೂರ ಕಮೆಂಟ್ ಮಲ್ಪಿರತ ಮೊಕಲೆ ಪೂರ ಒಲ್ತುರ್ದು ಧೈರ್ಯ ಬರ್ಪುಣಂಗ್ ಯಾನ್ ಪನ್ಪುನು ಅವಳು ಒಂಜಿ ಸೋಷಿಯಲ್ ಮೀಡಿಯಾಡು ಇಂಚಿತ್ನ ಪೂರ ಕಮೆಂಟ್ ಮಲ್ಪೇರು ವಾ ಧೈರ್ಯದ ಮನುಷ್ಯಾಯಿ ಎನ್ನ ಎದುರುಡು ಬರೋಡಾಯ್ ಎನ್ನ ಎದುರುಡು ಬತ್ತನ ಚಪ್ಪಲ್ ಹಾಕನ್ನೇ ಅನ್ಬಿಡಾಯ್ ಈ ವ್ಲಾಗನ್ ಈ ತೂವೋಡೆ ಮಗ ತೂವೋಡೆ ಗೊತ್ತಾಂಡ ತೂಂಡ ಈ ಎನ್ನ ಎದುರುಡು ಬರೋಡು ಎನ್ನ ಹಸ್ಬೆಂಡ್ ಎದುರುಡು ಈ ಪಾತೆರೋಡು ತುಕ ವಿಡಿಯೋಸ್ ಮಲ್ತ ಪಾಡ್ನಲ್ಲೇ ನಿಕ್ಲಿಕ್ ಭಂಗನೆ ಈ ವಿಡಿಯೋಗೋಸ್ಕರ ಯಾನ್ ಏತ್ ಸ್ಟ್ರಗಲ್ ಮಲ್ಪುವೆ ದಿನೋಲ ಪಂದ್ ಎಂಕು ಗೊತ್ತುಂಡು ಏತು ಪೂರ ಭಂಗ ಬರ್ಪೆ ಪಂದ್ ಇಡೀ ಟೈಮ್ ಉಂಡತ್ತ ಯಾನ್ ಇಡೀ ವೀಡಿಯೋಸ್ ಟೈಮ್ ಪೂರ ಯಾನ್ ವೀಡಿಯೋಸ್ಗೆ ಪಾಡ್ಬೆ ಯೂಟ್ಯೂಬ್ದ ಎನ್ನ ಟೈಮ್ ಪೂರ ಈ ತಿತ್ತನ ಇಂಚ ಪೂರ ಕಮೆಂಟ್ ಮಲ್ಪೇರು ಮುಕಲಿ ಪುರಿ ಇಂಚಿನ ಪನ್ಪುಣಂದು ಹೆಂಗೆ ಗೊತ್ತಾಪಜಿ ಅತ್ತ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪಲೆ ಬೇಜಾರಿದ್ದು ಬಟ್ ಇಂಚಿನ ಬರೀ ಬ್ಯಾಡ್ ಕಮೆಂಟ್ಸ್ ಮಲ್ಪರು ಪೂರ್ತಿ ಇಂಗ್ಲಿಗ್ಲ ಅರ್ಟ ಎಂಕುಲ ಒಂಜಿ ಮ್ಯಾರಿಡ್ ಪರ್ಸನ್ ಇಂಚ ಇಪ್ಪುನಾಗ ನಮಕ್ಲ ಇಲ್ಲಡು ಇಪ್ಪೇರು ಜನಕುಲು ಕೇನ್ನಕುಲು ಓಕೆ ಎಂಕಲ ಬಗ್ಗೆ ತಪ್ಪ ಒಪಿನಿಯನ್ ಎನ್ನುಡು ಅಪಗ ಮದ್ಮೆ ಜಿಂಡ ಒಂಜಿ ಬೇತೆ ವಿಷಯ ಮದ್ಮೆ ಆದ ಇಪ್ಪುನಾಗ ಎಂಕ್ಲೆಗ್ಲ ಇಲ್ಲಡು ಜನ ಇಪ್ಪುವೆರು ಸೊ ತೋದು ಕಮೆಂಟ್ ಮಲ್ಪಲೆ ಒಂಚೂರು ಅತ್ತೆ ಎನ್ನ ವ್ಲಾಗ್ ಎನ್ನ ವೀಡಿಯೋಸು ಎನ್ನ ಯೂಟ್ಯೂಬ್ ಎನ್ನ ಮೊಬೈಲ್ ಎನ್ನ ಇಷ್ಟ ಸೊ ಇರಿಗ್ ದಾದ ಪ್ರಾಬ್ಲಮ್ ಅಂದು ಯಾನ್ ಪನ್ಪುನು ಅದು ಈ ಕಮೆಂಟ್ ಮಲ್ದರತ ಅಂಚ ಮೀನು ಇರಿಗೆ ಯಾನ್ ಓಲಂಡ ತೋಜುದೇನ ಅಂದು ಪನ್ಲೆ ಇಂಕೋರ ಸೊ ಮಸ್ತ್ ಬೇಜಾರಂಡು ಯಾನ್ ಈ ಕಮೆಂಟ್ ಬಗ್ಗೆ ಪಾತಿರೋಡೊಂದೇ ಪಂದ್ ಬೈದಿದ್ದೀನಿ ಇನ್ನ ನಿಕಲ ಪುದಾರ್ ಪೂರ ಓಲ್ಲ ಪಾತೆರ್ದು ಶೇಮ್ ಮಲ್ಪುಜಿ ನಿಕ್ಲೆಗ್ ನನ್ನ ಅಂಡಲ ನಿಕ್ಲೆ ಬುದ್ಧಿ ಬರಡು ಬೊಕ್ಕ ಮೊರಣಿಡ್ದೋರಿ ಕಮೆಂಟ್ ಮಲ್ತೊಂದುಲ್ಲೇರ್ ಎಂಕು ಕೂಡ ಇರೆಗ್ ದಾದ ಮರಲ್ಲ ಬೊಕ್ಕ ಈ ವ್ಲಾಗ್ ತೂಪುನಕ್ಲೆಗ್ ಮರ್ಲ್ ತೂಪೇರತ ಪಣೊಂದು ಯಾನ್ ಪನ್ಪೆ ಒಂಜಿ ಫ್ರೆಂಡ್ಸ್ ದಾದ ಪಂಡ ಇಂಚ ಪಂತಿನಾರೇ ಡೈಲಿ ಎನ್ನ ವ್ಲಾಗ್ ತೂಂದುಲ್ಲೇರ್ ಅರೆಗ್ ದಾದ ಪನ್ಪೇರ್ ನಿಗಲು
ಅತ್ತು ಇಂಚ ಪನ್ಪುನಾರು ಇರಿಗ್ದಾದ ಮರ್ಲ ಅತ್ತು ಮುಗಳೆಲ್ಲ ಮೋಗಲ್ನಲ್ಲಿಕಲ್ ತೂಪನಾಗ್ಲಿಗೆ ಮರ್ಲು ಅಂತ ಪಂತೇರು ಅರೆ ಡೇ ಒನ್ ಹಿಡ್ದೇನು ಲಾಕ್ ತಗೊಂಡು ಬರೋನಲ್ಲಿರು ಅರೆಗೆ ಅನ್ಸರ್ತಿ. ಸೊ ಯಾನು ಈ ಸರಿ ಮಾತ್ರ ಬುಡಿಯೆ ಮಾತ್ರ ನೆಕ್ಸ್ಟ್ ಟೈಮ್ ಇಂಚಿತ್ನ ಎಂಕ್ ಕಮೆಂಟ್ ಬತ್ತನ ಮಾತ್ರ ಯಾನಂತೂ ಖಂಡಿತ ಬುಡ್ಪುಜಿ, ಖಂಡಿತ ಪಂಡ ಖಂಡಿತ ಎಂಕ್ ಈ ಸರಿಯೇ ಈತ ಗರ್ವ ಬೊಯ್ದುಂಡು ಈತ ಬೇಜಾರತ್ತನ್ ಪನ್ನಗ ಯಾನು ಅಂಡಲ ಒಂಜಿ ಮನುಷ್ಯತ್ವ ದೀದ್ ಯಾನ್ ಎರೆಗ್ಲ ಏನೆಲ್ಲ ನೆರ್ಪುನಲ್ಲತ್ತು ಆಂಡಲ ಈತ್ ಮನುಷ್ಯತ್ವ ದೀದ್ ಇರೆಗ್ ಈತ್ ಶೋಕುಡು ಪಂಡೊಂದುಲ್ಲ ಈತ್ ಪಂದ್ ಯಾನ್ ಎಂಟು ಮಲ್ತೊಂದುಲ್ಲ ಇಂದು ಪಾತೆರನ್ ನನ್ನ ಪಣ್ಣಗ ನನಾಂಡಲ ರೆಸ್ಪೆಕ್ಟ್ ಕೊರ್ಲೆ ಎಂಕಂದತ್ತು ಮಾತ ಪೊಣ್ಣುಲೆಗ್ಲ ರೆಸ್ಪೆಕ್ಟ್ ಕೊರ್ಲೆ ಪೊಣ್ಣುಲ್ನ ಬಗ್ಗೆ ಪಾತೆರುಡು ದುಂಬು ಯೋಚನೆ ಮಲ್ಪಲೆ ಒಟ್ರಾಶಿ ಪಾತೆರುಡ್ಚಿ ಅಕ್ಲೆಗ್ಲ ಫ್ಯಾಮಿಲಿ ಇಪ್ಪುಂಡು ಲೈಫ್ ಇಪ್ಪುಂಡು ಪಂದ್ ವ್ಲಾಗ್ నేను ಇಡೆಗೆ ಏನು ಮಲ್ತೊಂದುಲ್ಲ ನೆಕ್ಸ್ಟ್ ವ್ಲಾಗ್ ಇಡ್ತಿಕ್ವೆ ಈ ವ್ಲಾಗ್ ನಿಮಗೆ ಇಷ್ಟ ಆದಿತ್ತು ಲೈಕ್ ಮಾಡ್ರೆ ಕಮೆಂಟ್ ಮಾಡ್ರೆ ಅಂಡ್ ಸಬ್ಸ್ಕ್ರೈಬ್ ಮಾಡ್ರೆ ಬಂದು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.